Hi guys, welcome back to my YouTube channel. So ಯಾಕೋಡೆ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ಐಕ್ ಬೈದಿನ ಅಂಚಿನಂಚಿ ಕಮೆಂಟ್ ಸೊ ನಿಕ್ಲೆದಿತ್ತೆ ಈ ಲೈಟ್ ಆವಡ್ ಒಂದರ ಡಾರ್ಕ್ ಆ್ಯಂಡ್ ವಿಡಿಯೋ ಮಲ್ಪುನ ತುಣಗ ನಿಕ್ಲೆ ಗೊತ್ತದಕ್ಕೂ ಏರ್ದಾದ ಕಮೆಂಟ್ ಪಾಡ್ದೇರ್ ಬಂದೆ ಸೊ ಕಮೆಂಟ್ ದಾಲೇಜ್ ಕಮೆಂಟ್ ಬೈದಿನಿ ಪೂಜಾ ಪನ್ಪುನಾಡು ಸೊ ಲಾಸ್ಟ್ ಟೈಮ್ ನಂಗೆ ಪೂಜಾ ಪನ್ಪುನ ಸೊ ಯಾನ್ ತಿಂಕ್ ಮಂತರ ಅಡ್ಡಲ್ ಒಂಜೆ ಪಂತು ನನಗೆ ಅತ್ತು ಇಂದು ಬೇತೆ ಪೂಜಾ ಅವು ಬೇತೆ ಪೂಜಾ ಸೊ ಥ್ಯಾಂಕ್ ಯು ಪೂಜಾ ಇಂಕೊಂಜಿ ಹಾರರ್ ಸ್ಟೋರಿ ಪನಿಯರ ಕಾನ್ಸೆಪ್ಟ್ ಕೊರ್ನಾಯ್ಕ ಇಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಸೊ ತುಲೆ ಕಮೆಂಟ್ ಕೊಡ್ತಿನಾರು ಎಕ್ಸಾಮ್ ಆಯ್ಬೋಕ ಮಲ್ಪರ ಪಂತೇರು ಸೊ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ಇನಿ ಎಂಕ್ ದಾದನ ಡೇರ್ ಆವಡ್ ಕಾನ್ಸೆಪ್ಟ್ ಆವಡ್ ಕೊರ್ನ ಯಾನ್ ಅಪ್ಪಗ ಮಲ್ತು ನೆಕ್ಸ್ಟ್ ಡೇ ಅಪ್ಲೋಡ್ ಮಲ್ಪೇನ್ ಸೊ ಐನ್ ಬೊಕ್ಕ ದೀಪುನ ಪ್ಲಾನ್ ಇಜ್ಜಿ ನಿಕ್ಲೆಗೋಸ್ಕರ ಯಾನ್ ಅಪ್ಪ ರೆಡಿ ಮಲ್ತು ದೀಪಾನ್ ಸೊ ಇನಿ ಯಾನ್ ಪನಿಯರ ಪೋಪುನ ಒಂಜಿ ಹಾರರ್ ಸ್ಟೋರಿ ಕದ ಪಂಡ ಇಂದೊಂಜಿ ನಿಜ ಐನಂಚಿನೊಂಜಿ ಘಟನೆ ಓಲ್ ಪಂಡ ನಮ್ಮ ಮಂಜೇಶ್ವರ ಬಡಜೆ ತಂತ್ರಿ ಬಡಜೆ ಅಂಚಿ ಪೋಪುನ ಸೈಡ್ ದುಂಬು ಮಾತದಾದ ಪಂಡ ಅಲ್ಪ ಇಲ್ಲು ಮತದಾಲ ಇಜ್ಜಾನ ಫುಲ್ ಕ್ಲೀನ್ ಗುಡ್ಡೆ ಇತ್ತನು ಆ ಗುಡ್ಡೆ ಇಡ್ದಾದ ಪಂಡ ಮಸ್ತ್ ಉಪದ್ರ ಇತ್ತನು ಕೊಲೆತ ಮಾತ ಮಸ್ತ್ ಉಪದ್ರ ಇತ್ತಂದು ಅಂಚ ಈ ಜನಕುಲು ಪೂಣಾಗ ಗಾಡಿಗೆ ಎದುರು ಬರ್ಪುನಿ ಅಂಚನೆ ಅಕ್ಲಿಗೆ ಒಂಥರ ಸೌಂಡ್ ಕೇಳೋಣಿ ಅಂಚ ಮಾತ ಒಂಚಿ ಉಪದ್ರ ಇತ್ತಂತೆ ಸೊ ಮಸ್ತ್ ವರ್ಷ ಆಯ್ಬೋಕ ಅಲ್ಪ ಮಸ್ತ್ ಗುಡ್ಡೆ ಫುಲ್ ಹಿಲ್ ಮಾತ ಕಟ್ಟಿಯರು ಹಿಲ್ ಮಾತ ಕಟ್ಟದ ಆಯ್ಬೇಕು ಒಂತೆ ಕಮ್ಮಿ ಅಂಡು ಅಲ್ಪ ಒಂದು ಸೌಂಡ್ ಆವಡ್ ಮಾತ ಕಮ್ಮಿ ಆದಿತ್ತನಿ ಅಂಚ ಇಂಕ ದುಂಬು ಮಾತ ಸ್ಟೋರಿ ಪನೊಂದಿತ್ತದು ಸೊ ಮುರಾಣಿ ಒಂಜಿ 1 year ಬ್ಯಾಕ್ 1 year ಆತಿಜಿ ಲಾಸ್ಟ್ ಫೆಬ್ರವರಿಡ್ ಇಂಕ್ಲೆಗ್ ಒಂಜಿ ಕಬಡ್ಡಿ ಮ್ಯಾಚ್ ಇತ್ತಂಡು ಕಾಸರಗೋಡು ಸಮಥಿಂಗ್ ಕಬಡ್ಡಿ ಮ್ಯಾಚ್ ಇತ್ತು ನಮಕ್ ಅಂಚೆ ಯಾನ್ ನನ್ನ ಫ್ರೆಂಡ್ ಅಮ್ಮ ಮಾತ ಪೋದಿತ್ತ ಅಂಚೆ ಅಲ್ಪಡ್ದು ನಮ್ಮ ಕಬಡ್ಡಿ ಮಾತ ಆದ್ ಬಣ್ಣಗ ಮಸ್ತ್ ಕತ್ತಲೆ ಆತಂಡು 12 ಗಂಟೆ ತನ ಕರೀದಂಡು ಅಂಚೆ ಬತ್ತದು ಏನ ಫ್ರೆಂಡ್ ಡೇ ಪಂದಿತ್ತೆ ಪಂಡ ಅಣ್ಣ ಬರ್ಪೇರು ಲೆತ್ತೊಂದು ಪೋಯಡೆ ಸೊ ಯಾ ಪಂಡ ಮಲ್ಲಿಜಿ ಇನಿ ಎಂಕಲೆಲ್ಲ ಬಲ ಎಲ್ಲ ಬೋಡನ ಪೋಲಿ ತುನಗ ಅಕ್ಲಿಗೆ ನೆಕ್ಸ್ಟ್ ಡೇ ದನ ಪೂಜೆ ಇತ್ತಂದು ದೇವಸ್ಥಾನಡ್ ಅಂಚೆ ಕಾಂಡಿ ಇಲ್ಲಗ ಬರ್ತದೆ ಕೈತಲೆ ಅಂಡ ಇಲ್ಲಗ ಬತ್ತ ಕೂಡ ಅಡೆ ಪೋಪುನ ಆ ಪೂಜೆ ಪಂದ ಅಣ್ಣನ್ಲೆ ತಿತ್ತಲ್ಲ ಸೊ ಅಣ್ಣ ಪಂಡ ಫ್ಯಾಮಿಲಿದ ಮಾಮನ ಮಗೆ ಬತ್ತಿತ್ತೆ ಅಣ್ಣ ತುಂಬ್ಕೊಳ್ಳಿ ಅಂಚ 6 ಬಣ್ಣಗೆ ಗಾಡಿ ಪದ್ರಾಡರೆ ಕರೀದುಂಡು 6 ಗಾಡಿ ಪತ್ತೊಂದು ಬಣ್ಣಗ ಒಂಜಿ ಸೌಂಡ್ ಕೇನುಂಡಿಗೆ ಅದರ ಬೊಬ್ಬೆ ಪಾಡ್ನಾಗ ಅಂಚ ಬೇಡ್ದಾದ ಮನ್ಪೇರು ಪಂಡ ಗಾಡಿ ಬರೊಂದು ಉಪ್ಪುನಾಗ ಉಂತಾದು ಪಿರಾವು ತಿರುಗಿ ತೂಪೇರು ದಾಳ ತೋಜಾರೆ ಕೂಡ ಮೂವಾನಾಗ ಕೂಡ ಸೌಂಡ್ ಕೇನುಂಡರೆ ಅವು ಬೇರೆಗೆ ಜನಕುಲು ಬೊಬ್ಬೆ ಪಾಡುನೆ ಅತ್ತು ದಾದ ಪಂಡಲೆ ಗೊತ್ತಾಯ್ತು ಬುಕ್ಕದು ನಂಗೆ 12 ಗಂಟೆಲ ಅಂಡತೆ ಆ ಏರಿಯಾದ ಉಂಬೆ ಸರಿ ಇಚ್ಚಾಂಡ ಸೊ ಆ ಚೂರು ಪೋಡಿಯರು ಮಲ್ಲಾದದ್ದು ಚೂರದ ಒಂಜಿ ಪೋಡಿಯರ ಒಂಜಿ ಸೌಂಡ್ ಕೇನ ನಮ್ಮದಲ್ಲ ಪೋಡಿಯೋ ಸೊ ಬೊಕ್ಕ ಪಿರವು ತಿರುಗಿ ತೂಪೇರಿಗೆ ಒಂಜಿ ಬೊಲ್ದು ಕಲರ್ ಡ್ರೆಸ್ ಮಾಡೋದು ಕುಚಲ್ ಮಾತ ಬುಡ್ದು ಪಾಸ್ ಆಯ್ಲ ಕಾಣ್ ಸೊಂಬೆದಾದ ಮಂತೀರು ಸೀದಾ ಬೇಗ ಬತ್ತೇರಾರು ಬತ್ತದು ಇಂಬಳೆನ್ ಲೆತೊಂದು ಪೋಯರೆ ಬಂದು ಬರ್ತೇವೆ ಇಂಬಳೆನ್ ಲೆತೊಂದು ಪೋಯ ಇಂಬಳ್ಳ ಪಂಡೇರಿಗೆ ಇಂಚೆ ವಿಷಯ ಅಲ್ಪ ಇಂಚೆ ಸೌಂಡ್ ಕೇಂದ್ರ ಅಂಚನೆ ಯಾನ್ ತೂಯೆ ಬಂದು ಅಂಚ ಮುಕ್ಕಳು ರಿಟರ್ನ್ ಅಲ್ಲಿ ತುಂಬ ಫುಲ್ ಪೋಡಿದಲ್ಲ ನನ್ನ ಫ್ರೆಂಡ್ ಪಂಡ ಅಲ್ಲಿಗೆ ದುಂಬೆ ಕುಲೆ ಬಣ್ಣ ಪೋಡಿಗೆ ಬೊಕ್ಕ ಕತ್ತಲೆಗೆ ಗಾಡಿ ಬರ್ಪುನ ಪಂಡಲ್ಲ ಅಲ್ಲಿಗೆ ಮಸ್ತ್ ಪೋಡಿಗೆ ಇದು ಮತ್ತೆ ಕೇಂದ್ರನಾಗ ಅಲ್ಲಿಗೆ ಮಸ್ತ್ ಪೋಡಿಗೆ ಸುರಾಂಡ್ ಎಣ್ಣಾದುಪ್ಪು ಅಂಚ ಹಾಲು ದೇವೇರ್ನ ಕೈ ಮುಗಿಯೊಂದೇ ಪೋಯಿ ಅಲ್ಲಿಗೆ ಸೊ ಅಲ್ಪಡ್ದು ನಡುದಾನ ಹಾಲು ಚತ್ತದ ಹಾಲು ಪಂಡಲಿಗೆ ಯಾನ್ ಗಾಡಿ ಬಿಡೋದು ಪೋಕ ಅಲ್ಲಿಗೆ ಪಿರೌಡು ಕುಲ ಪೋಡಿಗೆ ಹಾಕೊಂಡು ಪಿರೌಡು ತೂಣಗ ಮತ್ತೆ ನಮಗೆ ಒಂಥರ ಪೋಡಿಗೆ ಹಾಕೊಂಡೆ ಅತಿ ಅಂಚ ಪಿರವು ಗಾಡಿ ಬಿಡ್ಪ ಪಂಡಲ್ ಸೊ ಹಾಲು ಗಾಡಿ ಬಿಡೊಂದು ಪೋಯಿನಿ ಗಾಡಿ ಬಿಡೋದು ಪೋನಾಗ ಅಲೆಗಳ ಸೌಂಡ್ ಕೇನುಂಡು ಹಾಲು ಫುಲ್ ಪೋಡಿವಲ್ಲ ಅಲ್ಲಿ ಒಂಜಿ ಇನ್ಸಿಡೆಂಟ್ ಆಂಡಲ್ಲ ಅಲ್ಲಿ ಒಬ್ಬೆನೆ ಪಾಡ ಅಲ್ಲಿ ಪೋಡಿಗೆನಪ್ಪ ಸೊ ಅಕ್ಕಳು ಪಿರವು ತಿರ್ಗುತ್ತುನಾಗ ಕೂಡ ಬೊಲ್ದು ಕಲರ್ದ ತೋಜುಂಡಿಗೆ ಡ್ರೆಸ್ ಮಾಡಿ ಬೊಲ್ದು ಕುಜಲ್ ಬುಡ್ದು ಸೊ ಮುಕ್ಕಳು ಬೇಗ ಇಲ್ಲಾಗ ಪೋದೆತ್ತು ಏರು ಅಂಚ ಎಂಡ ಕಾಲ್ ಮಲ್ತು ಸ್ಟೋರಿ ಪಂಡದು ಇಂಚ ಪಂಡ ಸೊ ಮಸ್ತ್ ಮಸ್ತ್ ಅಂಚ ಕೇಂದಿನ ಉಪ್ಪಾಯ ಸ್ಟೋರಿ ಇಂಚ ಹಾಕಲ ಪಂಡ ನಾಗ ಒಂಚಿ ಮಸ್ತ್ ಪೋಡಿಗೆ ಅಂಡೆ ಇಂಕ್ ದಾದ ನಿಂಕ್ ರಾತ್ರಿ ಫುಲ್ ನಿದ್ರೆ ಬೈಜಾಣಿ ಒಂಥರ ಪೋಡಿಗೆ ಜೋರಿತ್ತಂಡು ಇದೊಂಚಿ ನಿಜ ಆಯ್ನ ಘಟನೆ ಒಂಜಿ ಎಲ್ಲಿಯ ಸ್ಟೋರಿ ಅದ್ನಿಕ್ಲಿಗೆ ಪನ್ನಿ ಆನೆ
ಇದು ಉದುಪರ್ ಬಂದಿನ್ವೆ ತೂದಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪರ ಮರಪೋಜಿ ಅಂಚನೆ ಸಪೋರ್ಟ್ ಮಾಡ್ತೊಂದುಪ್ಲೆ ನನಾ ತೆಂಕಿ ಡೆಡ್ಡೆ ಕಾನ್ಸೆಪ್ಟ್ ಕೊರೊಂದುಪ್ಲೆ ಡೇರ್ ಕೊರೊಂದುಪ್ಲೆ ನಿಕ್ಲೆಗೋಸ್ಕರ ದಾನ ಮಂತರ್ಲೆ ರೆಡಿ. ಥ್ಯಾಂಕ್ ಯು.